ಯಾನ್ ನಿಕಲ್ನ ಭಾನುಮತಿ ಶೆಟ್ಟಿ, ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ಜರ್ಮನ್ ಹಿಡ್ದು ನಿಕಲೆಗ್ ಮಾತೆರೆಗ್ಲ ಮಕರ ಸಂಕ್ರಾಂತಿದ ಸೊಲ್ಮೆಲು. ಕರ್ಕುಂಬುಡದ ಪಾಯಸ ತೂಲೆ ಬಲೆ ಬೇಗ ಬೇಗ ಮಲ್ಪುನ ಬಾನುನ ಅಟಿಲ್ದ ಕೋಣೆಡ್ ಜರ್ಮನಿಡ್ ಯಾನ್ ಎಂಜಿನ ಪೂರ ಪತ್ತೊಂಬೈದೆ ಒಂಜಿ ಅರ್ಧ ಕರ್ಕುಂಬುಡಗೆ ತಂದೆ ಕರ್ಕುಂಬುಡ ಜರ್ಮನಿಡ್ ಇತ್ತ ಉಂದೇನು ಅರ್ಧ ತುಂಡು ಮಲ್ಪೆ ಪೂರ ಬೊಡ್ಚಿ ನಮಕ್ ಖಾಲಿ ಯಾವು ಇತ್ತೆ ಚೂಲಿಗೆತ್ತದು ಅವೇನು ಉದ್ದುಗು ತುಂಡು ಮಲ್ಪೊಡು. ಇತ್ತೆ ಐಟು ಉಂಡತ್ತ ಬೇತೆ ಬೇತೆ ನಮ್ಮದು ತಿಕ್ಕೊಂಡು ಅವೇನು ಕಿರೆಪ್ಪರೆ ಪಂಡ ನಮ್ಮ ಇತ್ತೆ ತಾರಾಯಿ ಪಿರೆವುಜ ಅಂಚೆನೆ ಅವೇನು ಐಟು ಪಿರೆವುಡು. ಹಾಂ ಪಿರೆದು ಇತ್ತೆ ಆತನ ಮಾತ ಮಾತ ಐಕ್ ಬೊಡಾಯಿನ ಸಾಮಾನು ಇತ್ತೆ ನಿಕ್ಲೆಗ್ ಪೂರ ಪನ್ಪೆಯಾನ ತೂಲೆ ಅವೇನು ಪೂರ ಯಾನು ಒಟ್ಟಿಗೆ ದೀತೆ ಏಲಕ್ಕಿ ದ್ರಾಕ್ಷಿ ಪೆತ್ತದ ಪೇರು ಸಕ್ಕರೆ ಬೊಕ್ಕ ಕರ್ಕುಂಬುಡ ಕಿರೆದಿನ ಪಂಡ ಪಿರೆದಿನ ಬೊಕ್ಕ ಅರ್ಧ ಲೀಟರ್ ಯಾನು ನಿಕ್ಲು ಪೆತ್ತದ ಪೇರ್ನ ಗೆತೊನ್ಲೆ ಬೊಕ್ಕ ಉಂದು ಸಕ್ಕರೆ ಉಂಡತ್ತ ಒಂದು ಕಾಲು ಕಪ್ ಯಾವು ಪಂಡ ಮುಲ್ಪದ ಸಕ್ಕರೆ ಆತು ತೀಪೆ ಉಪ್ಪುಜಿ ಐಕಾತ್ರ ಒಂದು ಏಲಕ್ಕಿ ತುಲೆ ಒಂಜಿ ನಾಲೆಡ್ದು ಐನು ಏಲಕ್ಕಿ ಅವೇನು ಬೊಕ್ಕ ಗುದ್ದುದು ದೀಪೆ ಯಾನು ಒಂದು ತುಲೆ ಒಂದೆತ್ತ ದ್ರಾಕ್ಷಿ ಒಂದು ನುಂಗಾದಿನ ಅಯಾನ್ ಒಂಜಿ ಮರಣಿ ಮಂಜೊಲ್ದ ಒಂದು ಒಂದಿತ್ತು ಅವೇನು ಐಟ್ ಪೇರುಡು ನೀರು ಪಾಡ್ದೆ ಕ ಒಂದಿಕ್ ಬಣ್ಣಗ್ ಇತ್ತೆ ನೆಟ್ ಒಂಜಿ ಚೂರು ಒಂಜಿ ಚಿಮ್ ಬಣ್ಣ ಒಂಜಿ ಚಮಚ ನೆಯ್ ಪಾಡ್ದು ಇತ್ತೆ ಅವು ಪಿರೇದಿನ ಕರ್ಕುಂಬುಡನ ಐತಲ್ಲ I ಪಾಡ್ಗ ಬೇಯಡು ಅಂದ್ ಒಯ್ಟ್ ಬೇಯಡು ನೆಯ್ಟ್ ಬೇಯಡು ನೆಯ್ಟ್ ಪಂಡ ಉಂದೆಟ್ಲ ಈ ಕರ್ಕೊಂಬಡೊಳ್ಳ ನೀರು ಉಂಡತ್ತ ಯಾನ್ ಅವಿನ ಅರ್ಧಜಿ ಅವು ಎಂಚೆ ಇತ್ತಂಡು ಯಾನ್ ಅವೇನು ಪಿರೆದಾತ ಅಂಚೆನೆ ಉಂಡು ಐಟ್ ನೀರ್ದ ಪಸೆ ಉಂಡು ಅಂಚಾದ್ ನೀರು ಪಾಡೊಡುಂದು ಇಚ್ಚಿ ಅವು ಬೇಯಾಡು ಐಟ್. ನಾನು ಉಂದೆಟ್ ಏಲಕ್ಕಿ ಕುಟ್ಟುದು ಆಯ್ತ ಚೂಲಿ ಉಂಡತೆ ಆ ಚೂಲಿನ ಯಾನ್ ಗೆತ್ತು ದೀಪೆ ಅಂದ್ ಅವು ನಮಕ್ ಕಾಂಡೆ ಚಾ ನಮ್ಮ ಚಾ ಕಾಂಡೆಜಿಡ ಬೈಯಡು ಚಾ ಪಾಡ್ ಚಾಕ್ ಪಾಡ್ದು ಅವು ಎಡ್ಡೆ ಪರಿಮಳಲ ಬರ್ಪುಂಡು ಬೊಕ ಎಡ್ಡೆಲ ಜೀವೋಗ್ಲ ಎಡ್ಡೆ ಒಂದು ತುರೈತೆ ಅವೇನು ಒಂದು ದಕ್ಕೊಡು ಪಂದಿಜ್ಜಿ ಒಂದು ಇತ್ತೆ ಒಂಚೂರು ಆಜೊಂದು ಪತ್ತುಂಡು ಯಾನ್ ತೂಪೆ ಅವು ಅವು ಇತ್ತೆ ಬೇಯೊಂದು ಪತ್ತುಂಡು. ಹಾಂ ಬೊಕ್ಕ ಕೂಡ ಪೇರ್ ಪಾಡ್ನಾಗ ಅವು ಬೇಯ್ಪುಂಡು ಐಟ್ ಐಕಾತ್ರ ತುಲೆ ಉನೇನು ತೇತವು ಅರ್ಧ ಲೀಟರ್ ನಿಕುಲು ಪೆತ್ತದ ಪೇರುನೆ ಗೆತ್ತೊನ್ಲೆ ನಿಕಲಿಗೆ ತೊಟ್ಟೆಲ ತೊಟ್ಟೆಡೆಲ್ಲ ಪೆತ್ತದ ಪೇರೆ ಬರ್ಪಿನತ್ತ ಬೊಕ್ಕ ಒಂಚೂರು ಅವೇನು ಅಡೇಗೆ ಒಂಚೂರು ತುಲ್ತದು ಪೇರುನು ತುಲ್ತದು ಒಂದೇಕ್ ಪಾಡುವೆ ಬೊಕ್ಕ ಅವೇನು ಕಲಡಾವು ಬೊಕ್ಕ ಪೇರು ಪಾಡಿ ಬೊಕ್ಕ ಉಂಡತ್ತ ಅವು ಒಂಚೂರು ಜಾಗ್ರತೆ ಬೋಡು. ಹಾಂ ಪಂಡ ಅಡಿ ಪತ್ತಾರೆ ಬಲ್ಯವು. ಹಾಂ ಪೇರು ಒಂತ ದಪ್ಪ ಆನಗ ಬತ್ತ ಉಂದು ಒಂಚೂರು ಯಾನ್ ಹೆಚ್ಚದೆ ತೊಂದೆ ಮುಲ್ಪ ನಿಕ್ಲು ಆತ್ ಪಾಡೊಡ್ಚಿ ಕಾಲು ಕಪ್ ಸಕ್ಕರೆ ಯಾವು ಬೊಕ್ಕ ಸಕ್ಕರೆ ಉಂಡತ್ತ ಒಂತೆ ಪಾಡ್ಲೆ ಬೊಕ್ಕ ತೂಲೆ ನಿಕಲೆಗ್ ತೀಪೆ ಯಾವ ಪಂದ್ ಡಯಾಬಿಟಿಸ್ ಅಕುಲು ಹೆಚ್ಚ ಹೆಚ್ಚ ಸಕ್ಕರೆ ತಿನ್ನೊಡ್ಚಿ ಬೊಕ್ಕ ಸಕ್ಕರೆ ಉಂಡತ್ತ ಒಂತೊಂತೆ ತಿನ್ಲೆ ಅಂದು ಹೆಚ್ಚ ತಿನ್ನೊಡ್ಚಿ ದಾಲ ಆಪುಜಿ ಅಂಚ ಒಂಚೂರು ಮಸ್ತ್ ತೀಪೆ ಆಯ್ಜಿಡ್ಲ ಆಪುಜಿ ಎಂಕ್ ಸಕ್ಕರೆ ತಿನ್ರೆ ಜತ ಐಕ ಕಿಚ್ಚಾಪೆ ನಿಕಲ್ಡೆ ಎಂಕ್ ಎಂಗಲ ಇಲ್ಲಡ ಐಸ್ ಬರ್ಪುಂಡು. ದುಂಬು ಅವು ಮ್ಯಾಗ್ನಮ್ದ ಮಲ್ಲ ಐಸ್. ಎಂಕ್ ಅವು ಕಾಯಿ ಮೀನಾಂಡ ಅವು ತಿನೋಡೆ ಎಂಕ್. ಅಂಚ ಇತ್ತೆ ಉಂಡತ ಎಂಕ್ ಎಲ್ಯ ಎಲ್ಯ ಒಂಜಿ ಐಸ್ದ ಉಂದು ಬರ್ಪುಂಡು. ಅವು ಎನ್ಪತ್ತು ಬರ್ಪಿನ ಮೇರ್. ಅವೇ ತುಲೆ ಇತ್ತೆ ಒಂಜಿ ಎಲ್ಯ ಬಾಣಲೆ ಗೆತ್ತೊಂದೆ ಯಾನ್. ಐಟ್ ಈ ಉಂದು ದ್ರಾಕ್ಷಿದ ಇಂಚಿನ ನುಂಗುದಿನ ನುಂಗುದಿನ ದ್ರಾಕ್ಷೆ ಅಂದ್. ಅವೇನ್ ಒಂಜಿ ಚಿಮ್ ಚಿಮ್ಟಿ ಒಂಚೂರು ಒಂಚೂರು ಪಂಡ ಚೂರು ನೆಯ್ ಪಾಡ್ದ್ ಅವೇನ್ ಅಡೇಗೆ ಪೊದ್ಪುವೆ ಯಾನ್. ಎಂಚಿನ ಮಲ್ಪುವೆ? ಪೊದ್ಪುವೆ. ಹಾಂ, ಅದಗ ಪೊದ್ಪುನಗ ಅವು ಎಂಚಿನ ಆಪುಂಡು? ಈ ದ್ರಾಕ್ಷಿ ಉರುಟು ಉರುಟು ಆಪುಂಡು ಅವು ಅಂದ್. ಹಾಂ, ಬಾರಿ ಅವು ಒಂಜಿ ಎಂಕ್ ಬಾರಿ ಖುಷಿ ಅವೆನ್ ತೂವರೆ ಅಂದ್. ಬೊಕ ಉಂದು ಇತ್ತೆ ನಮ ಒಂಚೂರು ತೂವೊಂದು ಉಪ್ಪುಗ. ಅಂಚ ಅಡಿಪತ್ತರೆ ಒಂಜಿ ಬುಡೊಡ್ಚಿ. ಬೊಕ ಪಾಯಸ ಒಡೆ ಒಡೆ ಆವು ಅಂದ್. ತೂಲೆ ನಿಕುಲು, ಇತ್ತೆ ಆಂಡ್, ಅವೊಂದು ಬತ್ತುಂಡು ಅಂದ್. ತೂಲೆ, ಇತ್ತೆ ಎಂಚಿನ ಪೂರ ಪಾಡ್ದೆ ಯಾನ್? ನೆಯ್ ಪಾಡಿಯೆ, ಐಡ್ದ್ ಬೊಕ ಕರ್ಕುಂಬುಡ ಪಾಡಿಯೆ, ಐಡ್ದ್ ಬೊಕ ಪೇರ್ ಪಾಡಿಯೆ, ಐಡ್ದ್ ಬೊಕ ಸಕ್ಕರೆ ಪಾಡಿಯೆ. ಇತ್ತೆ ಈ ಮಂಜೊಲ್ದ ನೀರು ಉಂಡತ್ತ, ಅವು ಪೇರುಡು ಪಾಡ್ದಿತ್ತಿನ ಆ ಮಂಜೊಲ್ದ ನೀರುನ್ ಯಾನ್ ಅರ್ತದ್ ಐಕ್ ಪಾಡುವೆ. ಯಾನ್ ಏಪಲ ಅವು ಉಂದು ಪೂರ ಗೆತ್ತೊನುಜಿ. ಅವು ಐಟ್ ಪೂರ ಎಂಚಿನ ಪೂರ ಪಾಡುವೆರ್ ಎಂಕ್ ಗೊತ್ತುಜ್ಜಿ. ಐಕಾತ್ರ ಯಾನ್ ಇಂಚಿನ ನಿಕುಲು ಮಂಜೊಲ್ದ ಪೊಡಿಲ ಪಾಡ್ಲೆ, ಅಂಚ ದಾಲಜಿ. ಅವು ಜೀವೊಗು ಎಡ್ಡೆ ಅತ್ತ ಅಂದ್. ಅವೆನ್ ಅವೆನ್ ತಿಂಡ ಮಲ್ಲೆ ಅಜ್ಜಿ. ಇಂಚಲ ಕಾಯಿ ಕಜಿಪು ಉಂದೆಕ್ ಪೂರ ಮಂಜೊಲು ಪಾಡುಜರ ನಿಕುಲು? ಇತ್ತೆ ತೂಲೆ, ಪೇರುಗೊಂಜಿ ಮಂಜೊಲು ಪಾಡ್ದ್ ಇಂಚಿನ ಬೇನೆಲ ಪೋಪುಂಡು. ಮತ್ತೆ ಯಾನ್ ಏಲಕ್ಕಿನ್ ಅಡೆಗೆ ಇಂಚಿನ ಮನ್ಪೆ ಐಕ್ ಪಾಡಿಯೆ ಅಂದ್. ಇತ್ತೆ ಅವು ಗುಳು ಒಂಚಿನ ಉರುಟು ಉರುಟು ದ್ರಾಕ್ಷಿ ಉಂಡತ, ಅವೆನ್ಲ ಪಾಡಿಯೆ ಯಾನ್ ಸೀಂಟ್ದು. ಅಂದ್. ಶಮೀನಾ, ಓಲ್ಲ ಈ ನಿನ್ನ ಸೀಂಟ್ ದಿನ ಪಾಡಿಯೆ? ನಾಲ್ ಪನ್ಪುನಿ ಎಂಕ್ ಬಾನು ಶೀಂಟದತ್ತು ಸೀಂಟದು ಪಂದ್. ಎನ್ನ ಮುಲ್ಕಿದ ಕೆಂಚನ್ಕೆರೆದ ಶಮೀನಾ. ಅಲ್ಲ ಎಡ್ಡೆ ಕೆಲಸ ಮಲ್ಪೋಲು, ಮಾತೆರೆಗ್ಲ ಸಮಾಜ ಸೇವೆ ಮಲ್ಪೋಲು. ಅವೇ ಮತ್ತೆ ತೂಲೆ, ಪಾಯಸ ಆಂಡ್. ತೂಲೆ, ಕರ್ಕೊಂಬಿಡದ ಪಾಯಸ ಆಂಡ್ ಅಂದ್. ಆಯ್ತಾ? ಉಲಾಯಿ ಎಂಚಿನ ಉಂಡು? ಏಲಕ್ಕಿ ಪಾಡಿಯೆ, ದ್ರಾಕ್ಷೆ ಪಾಡಿಯೆ. ತೂಲೆ, ಒಂಜಿ ಈತ್ ಮಲ್ಲ ಇರೆಗ್ಲ ಯಾವು ಅಂದ್. ಆಯ್ತಾ ಬಣ್ಣ ತೂಲೆ. ಹಾಂ, ತೂಲೆ ತೂಲೆ ತೂಲೆ, ಬಣ್ಣ ತೂಲೆ, ಮಂಜೊಲ್ದ ಬಣ್ಣ. ಅವಲ ಪಜ್ಜಿ ಪಜ್ಜಿ ಮಂಜೊಲ್ದ ಬಣ್ಣ. ನಿಕುಲು ಇತ್ತೆ ಉಂದು ಮಕರ ಸಂಕ್ರಾಂತಿಗ್ ಈ ತೀಪೆದ ಪಾಯಸ ತಿಂದು ಮಾತೆರೆಗ್ಲ ಊರ್ದಕಲೆಗ್ ಮಾತ ಇಡೀ ವರ್ಷ ತೀಪೆ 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 ಆವಡು. ಭಾನುಮತಿ ಶೆಟ್ಟಿ, ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ಸೊಲ್ಮೆಲು.